For more Kambala updates, please subscribe to the channel. ಒಂದುಂಡು ನನ್ನಳಿಕೆ ಇವೇ ಒಂಜಿ ವಿಕ್ಟರ್ ಕಾರ್ಯಕ್ರಮ ನನ್ನಳಿಕೆ ತುಳುನಾಡದ ಕಂಪೊಟ್ಟು ಪರಂಪರೆ ಆರಂಭ ಆಪುಣ ಒಂದು ಪೊಸತ್ತ ಏನಿ ಕಾಲೋಡು ದಿಂಚಿಲ ನಮ್ಮ ಹಿರಿಯರು ತೆರಿಪಾದು ಕೊರತೇರು ಅವು ಈ ಮಣ್ಣಡು ಗತಕಾಲದ ವೈಭವನ ಪುನರಪಿ ತೂಡುಂದ ಅಂಡ ಈ ಕಂಬಳನ ಆರಂಭ ಮಲ್ಪನ ಕಳೆಗೊಂದು ಅಪಕೀರ್ತಿ ಬರಬುಡಂದೆ ಇಡೀ ಕುಟುಂಬ ಸಂಸಾರಗೂ ಜೋಡುಕರ ಕಂಬಳದ ಒಂಜಿ ಪುಣ್ಯಫಲ ತಿಕ್ಕುಣವಳ ಅನುಗ್ರಹ ಮಲ್ಪೋಡು ಒಂದು ದೇವೆರಡ ನಟೊಂದು ಇಂಚಿನ ಸಂಭ್ರಮೋಡು ಎಂಕಳೆಗಲ ಭಾಗವಹಿಸಾಯರೆ ಅವಕಾಶ ಕೊರ್ನೆ ವಾದಿರಾಜ ಉಪಾಧ್ಯಾಯರೇ ಅತ್ಯಂತ ಗೌರವವಾದ ವಾದಿರಾಜ ಉಪಾಧ್ಯಾಯರೇ ಕೊಂಚ ಮಾನಾದಿಗೆ ಮಲ್ಪೊಡು ಪಣದು ಸೇರಿ ವೇದಿಕೆ ಇಚ್ಚಿನ ಮಾತ ಗಣ್ಯಮಾನ್ಯ ಎರಡ ಬೆನ್ನಪ್ಪ ಮಲ್ತೊಂದಲ್ಲೇ ವಾದಿರಾಜ ಉಪಾಧ್ಯಾಯರಿಗೆ ಕಂಬಳ ಸಮಿತಿ ಅಧ್ಯಕ್ಷರು ಅಂಚನೆ ಸೇರಿದಿನ ಮಾತ ಗಣ್ಯಮಾನ್ಯರು ಅತ್ಯಂತ ಪ್ರೀತಿಪೂರ್ವಕವಾದ ಮೋಕೆಡೆ ಉಡಾಳ್ದು ಎದುಕೊಂದಲ್ಲೇ ಕಿಶೋರಣ್ಣಗೆ ಶಾಲ್ದ ಮಾನಾದಿಗೆ ಮಲ್ಪೊಡು ಪಣದು ಮಲ್ಲಿಕ ಕಡ ವಿನಂತಿ ಉದಯ ಶೆಟ್ಟರ್ನ ಕುಟುಂಬದ ಕೆಲವು ಮತ್ತೊಂದಲ್ಲ ಬಾಲಕೃಷ್ಣ ಶೆಟ್ಟರು ಉರಿ ಒಬ್ಬಂಟಿಗೆ ಎದುರೊಂದುದು ಇಜ್ಜೆ ಒಂದು ಕಮಲ ಆವಡು ಸುರು ಮಲ್ದನ ಮಾವನ ಆ ಒಂದು ಧೈರ್ಯ ಮಲ್ಲಿಕ ಕೊಡದು ಈ ಕಮಲ ನಡ್ತೊಂಬತ್ತನು ಇದು 3 ವರ್ಷ ಈ ಕಮಲ ನಡ್ತ ಒವ್ವೇ ಜಾತಿ ಭೇದ ಏನಂದೆ ಮುಸ್ಲಿಂ ಆಡು ಕ್ರಿಶ್ಚಿಯನ್ಸ್ ಆಡು ಹಿಂದೂ ಆಡು ಇನ್ನಿತರ ಒವ್ವೇ ಜಾತಿ ಭೇದ ಅಂದೆ ಮಾತಿರ್ಲ ಈ ಕಮಲಗು ಮನಪೂರ್ವಕವೇನ ಖುಷಿ ಮಾತಿರ್ಲ ಪ್ರೋತ್ಸಾಹ ಕೊಡದು ಕಮಲಗು ಏರು ಬರ್ಪೇರ ಏರ್ಲೆಸ್ ಬರ್ಪೇರ ಆಯ್ತು ಜೋಕರು ಜವನೇರು ಬರ್ಪೇರ ಆಕಲೆ ಪೂರ ತನ್ನ ಇಲ್ಲಾಡು ದೇವಪ್ರಸಾದ ಕೊಡ್ದು ಅವೇನು ಆಕಲೆ ಉಂತರ ಜಾಗ ಮೀಯರ ಜಾಗ ಒಂದು ಮಾತು ವ್ಯವಸ್ಥೆ ನಮ್ಮ ಊರ್ದೋಗಲು ಬಳಕುದೋಗಲು ಮಲ್ತಾರೆ ಬಂದಾಗ ನಿಜವಾದ ಅನಿಕಲೆ ನನ್ನ ಮನಪೂರ್ವಕವಾದ ಅನಿಕಲೆ ಪ್ರಶಂಸೆ ಮಲ್ಪೇನು ಅಂಜನೆ ಇಂಚಿನ ಮಲಮಲ್ಲ ಕಾರ್ಯಕ್ರಮ ಮಲ್ಪನಾಗ 12 ಒಂಜಿ ಮಹಿಳೆ ಮಲ್ತೊಂದು ಉಲ್ಲೋಲು ಒಂಜಿ ವ್ಯವಸ್ಥಾಪಕರನಕುಲು ನಿರಂತರವಾದ ಕಂಬಳకు ಸಹಕಾರ ಮಲ್ತೊಂದುಲ್ಲೇರು ಇದು ಎರು ತಾಂಕುನ ಒಂಜಿ ಮಲ್ಲ ಒಂಜಿ ನಂಕೊಂಜಿ ಭಾರಿ ಮಲ್ಲ ಸಂಕಷ್ಟದ ಒಂಜಿ ಪರಿಸ್ಥಿತಿ ಒಂಜಿ ಎರು ತಾಂಕೊಂಡು ಅದು ಸುಲಭ ಇಜ್ಜಿ 350